ಮೋಕ್ಷಿತ್ ಗೋಲಿತೊಟ್ಟು ಮಾತೆರೆಗ್ಲ ಪ್ರೀತಿದ ಮೋಕೆದ ಎಡ್ಡೆಪುಲು. ಯಾನ್ ಒಂಜಿ ಎಲ್ಯ ಕತೆ ಪನ್ಪೆ, ನಿಕಲ್ನ ಕೆಬಿನ್ ಕೊಂಡೆ ಮಂತದ ಕೇಳ್ಲೆ. ಒಂಜಿ ಊರುಡು ಒಂಜಿ ಅಪ್ಪೆಲ ಒಂಜಿ ಮಗೆಲೆಪ್ಪೆ. ಮಗೆ ಇಲ್ಲೆಯ, ಅಪ್ಪೆ ಮಲ್ಲೆಪ್ಪರು. ಅಪ್ಪೆ ದಾನ ಪಂಡ ಮಗಕ್ ಬುದ್ಧಿ ಪನೊಂದಿಪ್ಪೆರ್ ಏಪಲ. ನಂಡ ಗೇಟ್ ಇಲ್ಲಡೆ ಬನ್ನಗ ಗೇಟ್ ಪಾಡಂದೆ ಬತ್ತೆಂದಿತ್ತಿನ, ಗೇಟ್ ಪಾಡೊಂದು ಬಾಲಂದ್, ನಲ್ಲಿಡಿ ನೀರ್ ಇಂಚ ವಾನ್ ಮಂತ್ ಬುಡ್ನಗ ಚೂಚು ನೀರ್ ಪೋಂದಿತ್ತಿನ, ಸರಿ ಆಫ್ ಅನ್ಕುಲಂದ್, ಅಂಚನೆ ಪ್ರತಿಯೊಂಜಿ ವಿಷಯಡ್ಲ ಅಪ್ಪೆ ಮಗಕ್ ಬುದ್ಧಿ ಪನೊಂದಿತ್ತಲ್. ಮಗಕ್ ಒಂಜಿ ತೊಂದರೆ ಆರೆ ಶುರುವಾಂಡ್. ಎನ್ನ ಅಪ್ಪೆ ಕೇಪಲ ಬುದ್ಧಿ ಅನ್ಪಾರ್, ಎನ್ನ ಅಪ್ಪೆ ಧ್ಯಾನ ದೂರ ಆವೊಡು, ಎನ್ನ ಅಪ್ಪೆನ ಎಂಕ್ ಶತ್ರು ಪನ್ಪುನ ಒಂಜಿ ಮನೋಭಾವನೆ ಆಗ್ ಬುಲೆಪುಂಡು. ಇಂಚನೆ ದಿನ ಪೋಪುಂಡ, ಮಲ್ಲೆ ಆಪಿ ಆಂಡ್ಲ ಕಿರಿಕಿರಿ ಆರೆ ಶುರು ಆಪುಂಡು. ಒಂತೆ ದಿನ ಅನಗ ಆಂಡ ಪನ್ಪಿ, ಎನ್ನ ಅಪ್ಪೆನ ಯಾನ್ ಬುದ್ಧಿ ಎಂಚ ಪೋಪುಡೆ? ನಾ ಬುದ್ದು ಪೋಂಡ ಎಂಕ್ ಗತಿದಾಯ್ತು, ಎಂಕ್ ನನ್ನ ಒಣಸ್ಸುಗ ಅವಡೆ ಬೇತ ಇಕ್ಕಾಲ್ ಎಂಕ್ ದಾಲ ಗತಿ ಇಜ್ಜಿ. ಒಂಜಿ ದಿನ ಆಗ ಒಂಜಿ ಕಂಪನಿ ಇತ್ತು, ಇಂಟರ್ವ್ಯೂ ಕರೆ ಬರ್ಪುಂಡು. ಆ ಕಂಪನಿ ಎಂಚ ಪಂಡ ಆ ಬೇಲೆ ಮಿನಿಯಾಗ ತಿಕ್ಕಂಡ ಆನ ಜೀವಮಾನಗು ಪೋಡಿಗಿಜ್ಜಿ, ಅಂಚ ಆತ ಮಲ್ಲ ಬೇಲೆ, ಎಡ್ಡೆ ಸಂಬಳದ ಬೇಲೆ. ಸರಿಯಾಗಿ ಪೋಪಿ. ಪೋನಗಲ ಅಪ್ಪ ಎಡ್ಡೆ ಬುದ್ಧಿ ಅನ್ಪಾలి, ಕೆಲವು ಕೇನ ಪ್ರಶ್ನೆಗೆ ಎಡ್ಡೆ ಉತ್ತರ ಕೊಡಲ್ಲ. ಪೋಪೆ ಮಗೆ. ಪೋನಗ ಕಂಪನಿದ ಗೇಟ್ ಓಪನ್ ಇಪ್ಪುಂಡು. ಅಪ್ಪೆ ಪಣ್ಣ ಪಾತ್ರ ನೆನಪಾಪುಂಡು, ಗೇಟ್ ಪಾಡೊಂದು ಪೋಡು, ಗೇಟ್ ಪಾಡೊಂದು ಪೋಪಿ. ಉಲೈ ಪೋನಗ ಅನಗತ್ಯವಾದ ಫ್ಯಾನ್ ತಿರ್ಗೊಂದು ಇಪ್ಪುಂಡು. ಅಪ್ಪೆ ಬಂದಿಪ್ಪಲ್ ಏಪಲ್ ನಮ್ಮ ಅನಗತ್ಯವಾದ ಫ್ಯಾನ್ ಇತ್ತು ಇತ್ತಿನ ಐನ್ ಆಫ್ ಅನ್ಪುಂಡು. ಸರಿ, ಆ ಫ್ಯಾನ್ ಎಲ್ಲ ಆಫ್ ಅನ್ಪಿ. ಚೂರು ಉಲೈ ಪೋನಗ ಈ ಪರ್ಪುನ ನಲ್ಲಿದ ನೀರು ನೀರು ಬುಡು ಒಂದಿಪ್ಪುಂಡು ಚೂರು ಚೂರು. ಐನ್ ಆಫ್ ಅನ್ಪಿ. ಆಫ್ ಅಂತ ಬತ್ತದ, ಕುಲ್ಲುಬಿ. ಒಂಜಿ ಅರ್ಧ ಗಂಟೆ ಕರಿನಾಗ ಮ್ಯಾನೇಜರ್ ಬರ್ತದೆ. ಆಡ ಮಾಡ್ತಾರೆ, ಈ ಬೇಲೆಗೆ ಸೆಲೆಕ್ಟ್ ಆದ, ಎಲ್ಲರಿಗೂ ಈ ಬೇಲೆಗೆ ಬರುದು. ಆಂಡ ಆಗ ಒಂದ್ ತರ ಆಪುಂಡು, ಎಂಚಾಂಡ್ ಬೇಲೆಗೆ ಸೆಲೆಕ್ಟ್ ಆಯ್? ಸುಮಾರು ಯೋಚನೆ ಮನ್ಪಿ. ಯೋಚನೆ ಮಂತದ್ದು ಪೋಪಿ ಮ್ಯಾನೇಜರ್ ನಡಿ ಪೋದು ಕೆಂಬಿ, ಏನೋ ಬೇಲೆಗೆ ನಿಕ್ಲು ಎಂಚ ಸೆಲೆಕ್ಟ್ ಮಾಡ್ತಾರೆ? ಅಕ್ಲು ಪನ್ಪೇರು, ಈ ಬಣ್ಣದ ಗೇಟ್ ಪಾಡೊಂದು ಒಂಜಿ, ರಡ್ನೆದಾದ್ ಅನಗತ್ಯವಾದ ತಿರ್ಗುಲ್ದಿಂಚ ಅಂಚಿನ ಫ್ಯಾನ್, ಮೂಜನೆದಾದ್ ಆ ನಲ್ಲಿಡ್ ಬೂರೊಂದಿತ್ತಿನ ನೀರ್ನ ಆಫ್ ಅಂತ. ಬೆನ್ನಿ ಎಂಕಲಿ ಸಿಸಿಟಿವಿ ತೂವೊಂದಿತ್ತ. ಇದಕ್ಕೋಸ್ಕರ ಇಂಚಿನ ಜನಕ್ಕೂ ಎಂಕಲಿ ಕಂಪನಿಗೆ ಬೋರ್ಡ್ ಬಂದಿದೆ, ಆನೆ ಸೆಲೆಕ್ಟೆಡ್ ಸೆಲೆಕ್ಟ್ ಮಾಡ್ತಾರೆ. ಆಗ ಕಣ್ಣಡಿ ನೀರು ಬರ್ಪುಂಡು. ಸೀದಾ ಇಲ್ಲಡೆ ಬರ್ಪಿ. ಇಲ್ಲಡೆ ಬರ್ತದ ಅಪ್ಪೆನ ಕಾರ್ಗ್ ಬುಡ್ದು ಬಂಪಿ, ಅಪ್ಪೆ, ಎನ್ನ ತಪ್ಪಾಂಡು, ಯಾನ್ ಈರು ಪ್ರತಿಯೊಂದು ಸರ್ತಿ ಬುದ್ಧಿ ಬಣ್ಣಗಲ ಯಾನ್ ಈರೆನ ದೂರೊಂದಿತ್ತೆ, ಈರೆಲ್ಲ ಶತ್ರುಂದು ಪನ್ನೊಂದಿತ್ತೆ. ಆಂಡ ಇನಿಕು ಗೊತ್ತಾಂಡ್ ಈರೆಂಕ್ ದೇವರಿಗೆ ಸಮಾನ ಪಂಡು. ಐಕ್ ಪನ್ಪುನೆ, ನಮ ಪಲ ಮಾತೃ ಪಿತೃನಕಲ ಮಾತಾವಾಡು ಅತನ ಗುರು ಹಿರಿಯರ್ನಕಲ ಮಾತನ್ನು ಸರಿಯಾದ ಕೇಳೋಡು. ದಯಪಂಡ ಅಕ್ಲೆಗ್ ಅನುಭವ ಇಪ್ಪು, ಅಕ್ಲ ಅನುಭವ ಆದ್ ಬತ್ತನಕ್ಲೆ, ನಂಕ ಅನುಭವ ಇಪ್ಪುಜಿ. ನಮ್ಮ ಏಪಲ ಅಕ್ಕಲ ಪಾತೆರ ಕೇಂದು ಪೋಯರ್ ನಿತ್ತದ ನಂಕ್ ಏಪಲ ಜಯ ತಿಕ್ಕುದು. ಐಕ್ಕೋಸ್ಕರ ಮಾತೆರ್ಲ ಗುರು ಹಿರಿಯರ್ನಕಲ ಪಾತೆರ ಕೇಳಿ. ಅಪ್ಪೆ ಅಮ್ಮನ ದೂರ ಮನ್ಪಡಿ. ಅಪ್ಪೆ ಅಮ್ಮನ ನಿಕ್ಲ ಮಲ್ಲ ಇರ್ತಲ್ಲ, ನಿಕ್ಲೆ ಎಂಚ ಅಪ್ಪೆ ಅಮ್ಮೆ ಸಾಂಕ್ತಿಯರ ಅಂಚನೆ ಸಾಂಕ್ಲಿ, ಪ್ರೀತಿ ಮೂಕೆದ ಸಾಂಕ್ಲಿ ಅಂತ ನಾವು ಮಾತನಾಡ್ತೇವೆ.